Aravind Bolar sir lawyer ಬರ್ರಾಂಡು. Your Honor, accounting to IPS. Welcome back to Dichi vlog. ಎಂಚೆಲ್ಲರ ಪೂರಕುಲ ಇನಿ ಒಂಜಿ ಬಾರಿ ಖುಷಿತ ವಿಷಯ ಪುಲ್ಯಕಾಂಡೆ ಶನಿವಾರ ದಾದ ಪಂಡ ಅನ್ಎಕ್ಸ್ಪೆಕ್ಟೆಡ್ ಎಂಕಲ್ನ ತುಳುನಾಡದ ಮಾಣಿಕ್ಯ ಮಿಸ್ಟರ್ ಅರವಿಂದ್ ಬೋಳಾರ್ ಸರ್ ಮರಿ ಎಂಕ್ಲು ಮೀಟ್ ಆರ ಪೋಂದಿಲ್ಲ ಮಾತಾಡ್ಲ ಖುಷಿ ಆತ ಎಂಕ್ಲಿಗೆ ಎಂಕ್ಲ ಮನಜನ್ನೆಲ ರಾಜೇಶ್ ಅನ್ನೆಲ ಒಂಜಿ ಟ್ರೈ ಮಂತೇರು ಅರೆನ್ ಮೀಟ್ ಆಯರ್ ಅವು ಸಕ್ಸಸ್ ಆಂಡ್ ಅಂಚ ಎಂಕ್ಲು ಪೋಂದಿಲ್ಲ ಬೇರೆ ನ್ಯೂ ಗೆಸ್ಟ್ ಎಂಕ್ಲಿಗೆ ರಾಜೇಶ್ ಅಣ್ಣ ನಮಸ್ತೆ ಸೂರಂಬ ಇಲ್ಲ ಅದಕ್ಕೆ ನಮಸ್ತೆ ಅಂಚ ಎಂಕ್ಲಿ ತಾರನ ಗಾಡಿ ಅರೆನ್ ಪಿಕ್ ಮಂಪೆರ ಪೋಂದಿಲ್ಲ ಅಂಚ ಮನಜಣ್ಣ ಎಂಚ ಎಕ್ಸೈಟೆಡಾ? ಗುಡ್ ಮಾರ್ನಿಂಗ್ ನಮಸ್ಕಾರ. ಅಂದ್ ಒಂಜಿ 4 ತಿಂಗಳು ಬಕ್ಕ ಪೇ ತಿಕ್ಕೊಂದಿಲ್ಲ ಅರವಿಂದ್ ಬೋಳಾರ್ ಅವರು ಲಾಸ್ಟ್ ಟೈಮ್ ಮೀಟ್ ಆಯ್ತು ಅದನ್ನ ಮೀಟ್ ಆಯ್ತು ಚಾಂಬರ್ ಬರ್ದಿತ್ತು ಅರವಿಂದ್ ಇತ್ತು ಶೂಟಿಂಗ್ ಮನ್ಪೆ ಇದೆ ಮನ್ಪೆ ದುಬೈಡ್ ಇತ್ತೆ ಅರೆ ಜಸ್ಟ್ ಪಿಕ್ ಮನ್ಪೆ ಪೋಂದಿಲ್ಲ ಬಕ್ಕ ಎಂಕ್ಲು ಪೇ ಕಾಂಟ್ಯಾಕ್ಟ್ ಮನ್ಪುವ ಪೋಯ್ ತಿಕ್ಕಗ ಎಂಕ್ಲು ಮಸ್ತ್ ಜನ ಇರಲ್ಲ ಬರೋದಿದ್ದರಿಗೆ ಪಂಡ ಲಿಮಿಟೆಡ್ ಒಂಜಿ 10-15 ಜನ ಬರೋದಿಲ್ಲ ಅದು ಪೋದು ಅರೇನು ಪಾತ್ರ ಆಪುಂಡ ದಾದಾಲಂಡಲ್ಲ ಕೇಂದ್ರ ಆಪುಂಡ ಗೊತ್ತಿಜ್ಜಿ ಕರೆಂಟ್ ಅಲ್ಲಿ ಕರೆಂಟ್ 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 ಆನ್ ಮಂಪರೆ ಹೋಗ್ತಿರು ಬರ್ಬಿಯರಿಗೆ ಅಂಚ ಅಲ್ಪ ಏನಾರನ ಫ್ಯಾನ್ಸ್ ಫಾಲೋವರ್ಸ್ ಮತ್ತೆ ತಿಕ್ವೇರ ಅಂದು ಆ್ಯಂಡ್ ಎಂಕ್ಲು ಬಿಗ್ ಫ್ಯಾನ್ ಎಂಕ್ಲ ಡೈಜಿ ವರ್ಲ್ಡ್ ಆಪ್ನ ಈಚ್ ಅಂಡ್ ಎವ್ರಿ ಎಪಿಸೋಡ್ ತೋನಿಲ್ಲ ಅವಳೇ ದಿಗ್ಗ ಬಾಯ್ ಬೈ ಬೈ. ಅನ್ಫಾರ್ಚುನೇಟ್ಲಿ ಬೋಲಾರ್ ಸರ್ ಇನಿ ಕಾಂಡ 8 ಗಂಟೆ ತಿಕ್ಕೆರೆ ಆಯ್ಜಿ ಅರೇನು ಆರು ಉಪ್ಪುನ ಹೋಟೆಲ್ಗೆ ಬೈದ ರಡ್ಡು ಪಾತ್ರ ಪಾತ್ರೆ ಬಕ್ಕ ಪ್ಲನ್ ಪಂಡೆ 2 ಗಂಟೆ ಮೀಟ್ ಆಗ ಬಂದು ತೂಕ 2 ಗಂಟೆ ತಿಕ್ಕೆರೆ ಗೊತ್ತಿಜ್ಜಿ ಕೆಲವರಿಗೆ ಏನು ಬಂದಿತ್ತೆ ಕಾಲ್ ಬಂದಿದ್ದು ಅಕ್ಲಿಗೆ ಒಂಜಿ ಸಾರಿ ಬರ್ತಿರ್ತೆ ರಡ್ಡು ಪಾತ್ರ ಪಾತ್ರೆ ಬಕ್ಕ 2 ಗಂಟೆ ತಿಕ್ಕುವರ ಒಂದು ತೂಕ. Let's hope. ಇದಾದ್ನಾಗ ಯಾನಪುರ ಇಂಟರ್ನ್ಯಾಷನಲ್ ಸಿಟಿ ಬೊಕ ರಡ್ಡು ಕಾಂಬಿನೇಷನ್ ಅಜ್ಜದ್ದು ಬರ್ಪುನಕುಲು ಒಂಜಿ ಜಬ್ಲಲ್ಲಿ ಇರ್ತಿತ್ತು ಪಂಡ ಪೂರ ಇಂಗ್ಲು ಊರ್ದಕ್ಲೆ ಅಕುಲು ಪೂರ ಒಂದಿನ ಒಟ್ಟಿ ಕೆಲಸ ಅಂತೀನಿ ರಡ್ಡು ಕಸನ್ ಅಕ್ಲೆ ಮಧ್ಯಾಹ್ನ ಕಾಲ್ ಬೊಕ ಬ್ಯಾಂಕ್ ಫೋನ್ ಮಾಡ್ತೇನೆ ಬ್ಯಾಂಕ್ ಇದು ಮೆಸೇಜ್ ಮತ್ತೆ ಪಂಡಿತ್ತು ಅಂದ್ ಒಂಜಿ ಒಂಜಿ ಟ್ರೈ ಮನ್ಪುಲೆ 12 ಗಂಟೆ ಕರೀತಿಲ್ಲ ನೆಲ್ಸನ್ ಒಂದು ಮಾತಾಡಿಕ್ಕೆಲ್ಲ 2 ಗಂಟೆ ನಿಂತುಲೇ ಸರ್ ಎಂಗ್ಲಿ ಮಸ್ತ್ ಜನ ನೀವು ಕಾತಂದಿರಲಿ ಅಂದೆ ರಾತ್ರಿ ಮಧ್ಯಾಹ್ನ ಅಂದೆ ಯಾರಾಯ್ತು 8 ಗಂಟೆಗೆ ನಿಖಲಾರೆ ಹೋಟೆಲ್ ಬರ್ತಿದ್ದೆ ಶೂಟಿಂಗ್ ಹೋಗಿರ್ತಾರೆ ಬೇಗ ಬರ್ತಾರೆ ಬರ್ಪೆ ಬಂಡ ಬರ್ಪೆ ಇದ್ದಿಂದ ಅಂಡ ಇದ್ದೆ ಊರು ಬರ್ರ ಸ್ಟಾರ್ಟ್ ಮಾಡಿದೆ ಅಪ್ಪ ಬರ್ತೀನಿ ಅದೇ ಬಾಪುಡ ಏನು ಕುದುರೆಗೆ ಎಣ್ಣೆ ಮುಗಿಸ್ತಾನೆ ಅದಕ್ಕೆ ಅದನ್ನ ಮುಲ್ಪ ಪೂರ ತೂತಾರೆ ಅವ್ನ ಪ್ಲೇಸ್ ನಮ್ಗೆ ತೂದು ಬರ್ತು ಪಕ್ಕಡ ಜಸ್ಟ್ ಹೋದ್ರು ಮಸ್ತ್ ಆಸೆ ಹೋಟೆಲ್ಗೆ ಅಕ್ನೇನಿ ಅಕ್ನೇನಿ ಡ್ಯೂಟಿ ಬ್ರದರ್ ಒಂದು ಬರ್ಪ ಅಂತ ನಾತ್ ಫ್ಯಾನ್ಸ್ ಒಂಜಿ 5 ನಿಮಿಷ ಕಾಪುಲೆ ಎನ್ನ ಲಾಯರ್ ಬರ್ರಾಂಡು. Accounting to IPS section. IPS IPS IAS. Your Honor, accounting to IPS section. IPS IPS IAS. ಅದು ಒಂಜಿ ಎಲ್ಲಿಯ ಕಿನ್ಯ ಮೀಟಪ್ ಆಂಡ್ ಎಂಕಲ್ನ ಪ್ಲಾನ್ ಒಂಜಿ ಎಲ್ಲಿಯ ಮಟ್ಟದ ಫೇಲ್ ಆಂಡ್ ಅದಕ್ಕೆ ಅದಕ್ಕೆ ಒಂಜಿ ಬ್ಯುಸಿ ಶೆಡ್ಯೂಲ್ ಇತ್ತುಂಡು ಅಂಚ ಅದು ಅಡೆ ಪೋಯರ್ ಇತ್ತುಂಡು ಚ ಯಾನ್ ಲೈದನಕ್ಲೆ ಫಸ್ಟ್ ಆಫ್ ಆಲ್ ಸಾರಿ ಏದನ್ ಲೈದಕ್ಲೆ ಸಾರಿ ಬರೋದಿಲ್ಲ ನಿಮ್ಗೆ ಇಲ್ಲಿ ಒಂಜಿ ಅಲ್ಪನೆ ಯಾರನ್ನ ಹೋಟೆಲ್ ಅಡೆ ಪೋದನ್ ಮೀಟ್ ಅದು ಬರ್ತಾ ಎಂಕ್ಲು ತುಯ್ಯರುತ್ತೆ ವೀಡಿಯೋ ನಿಕ್ಲು ಮಾತ್ರ ಅಂಚ ಅದು ತೂಕ ನೆಕ್ಸ್ಟ್ ಟೈಮ್ ಅದು ಫ್ರೀ ಅದು ತಿಕ್ಕುವೆ ಪಂಡೇದು ಆಪಗ ನಾನು ಇದೆಲ್ಲ ಪನ್ಪುಜಿ ತೂಕ. Okay, see you in the next vlog. Bye bye.